ದೇವಸ್ಥಾನಕ್ಕೆ ಪಿದಾಡಿಯ ಮುಲ್ತುರ್ದು 1 ಗಂಟೆ ಉಂಡು. ಅದೇ 1 ಗಂಟೆ ಉಂಡು 1 ಗಂಟೆ ಉಂಡು ಟೈಮ್ 5:30 ಕರೆಂಡು ಅನ್ಸುತ್ತೆ. ಅವಲಿತ್ತೆ 7 o'clock ಭಜನೆ ಪೂರ ಸ್ಟಾರ್ಟ್ ಆಗ್ತದೆ. ಬೇಗ ಬರ್ರೆ ಪಂಡಿ ಪೂಜೆ ಲೇಟ್ ಆಗ್ಬಿಡ 8:30 ಬಟ್ ಭಜನೆ 7 ಗಂಟೆ ಅಂಚ ಇದೊಡ್ದು ಫೋನ್ ಪೂಜೆ ಕೊನೆರೆ ಮಲ್ಲಿಗೆಗೆ ತೊಂಡ ಅಂಚೆನೆ ಎಂಕ್ಲೆಗೆ ತೊಂಡ ಚೆಂಡುಗೆ 300ಗೆ ಭಾರಿ ಜಾಸ್ತಿ ಆಯ್ತು. ಒಂದು ಉಡುಪಿದನ ಇಂದು ಉಡುಪಿದ ಬಕ್ಕೊಂಜಿ ಭಟ್ಕಳ 150ಗೆ ಅಂಚ. ಶುರು ಆತಂಡು ಪ್ರಸಾದ ಕೊರಿಯರ್ ಸಾಯಿಗೆ ಬನಾನಾಗೆ ಓಕೆ ಪೂರ ಇರೆಗೆಯ ಬಾಬನ ಪ್ರಸಾದ ಒಂಜಿ ಪಾಟ್ಲಿನ ಪೊಮಗ್ರಾನೇಟ್ ಏನೋ ಪಲ್ಲೆ ಪೊಮಗ್ರಾನೇಟ್ ಪಾಟ್ಲಿ ಮೆತ್ತ ಐಕುಲೈ ಸಾಮಿಯತೆ ಹಾಂ ಓಕೆ ಹಾಂ ಅಮ್ಮ ಶೋಕಂಡೆ ನಾಳೆ ತೊಗೊಂಡು ಹೋಗಂದಿಲ್ಲ ಏನಿ ಓಡೆ ಬಾಯ್ ಬಾಯ್ ಎಂಕಲ ಮೂಲು ಊಡ್ದಿಲ್ಲ ಗೊತ್ತ ನಂಚೇನೆ ಬೇತಕ್ಲಿ ಇಲ್ಲ ಒಂದಿತ್ತು ನಾವೆಂತು ಒಂದು ಬೊಕ್ಕ ದಾದ ತಾರೈ ಬೊಕ್ಕ ಏನೇಮ್ಮ ಇರೆ ಪುರಪಾತೊಂದು ಒಪ್ಪಿನ ನಮ್ಮನೆ ಎಂಕಲಿನಿ ಕಸಿನ್ ಇಲ್ಲ ಒಂದು ಅಂಚ ಅವೆಂತೂವರೆ ಬರ್ತೀನಿ
ಸಾಯಿ ಶೋಕುಂಡ ಇಲ್ಲ ಸಾಯಿಗೆ ಇಲ್ಲು ಕೊಡಿ ನಮ್ಮ ಇಲ್ಲು ಕೊಡಿ ಓಕೆ ಬಂಗಾರ ಎಂಕಲ್ ಇನ್ನೊಂಜಿ ಕಜಿನ್ ಇಲ್ಲ ಒಂದುಂಡು ಅಂಚ ಅವೇನ್ ಪೂರ ತೂವರೆ ಬತ್ತೀನಿ ಶೋಕ ಆತಂಡ್ರು ಒಂದು ಶೋಕ್ ಅದೇ ತೋಟದ ನಡುಟು ಶೋಕ್ ಉಂಡು ತೋಟದ ನಡುಟು ಪೋರೆ ಮಸ್ತ್ ಒಂಜಿ 5 ಮಿನಿಟ್ಸ್ ಪೋರೆ ಉಂಡ ಅಂತ ಎಂಕಲ್ ಇಲ್ಲಿ ಇಲ್ಲಾಗ ವಿಸಿಟ್ ಆವೊಂದುಲ್ಲ ಎನ್ನ ಮಾಮಿನ ಇಲ್ಲಡೆ ಬೈದಂಚಿ ಇಲ್ಲಿ ಇಲ್ಲಾಗ ವಿಸಿಟ್ ಆವೊಂದುಲ್ಲ ಪೂರ ಇನಿ ಕಾಂಡೆಲ್ಲ ಶೋಕ್ ಉಂಡು ಅಂಚೆ ಮುಲ್ಪ ಇಲ್ಲದಕ್ಲ ನಾನೇ ಬರ್ಪೇನೆ ಅಣ್ಣಪಿದ್ದೆ ದಕ್ಲ ಇರ್ನಲ್ಲತ್ತ ಮಸ್ತ್ ಬಚ್ಚಿರಾಯ್ತಂಡು ಎಲ್ಲ ಇಲ್ಲುಂಡು ಹದಿನೈದು ದಿನದ ಕಂಜಿಗೆ ಕ್ಯೂಟ್ ಉಂಡದೆ ಸಾಯಿಗಂತ ಖುಷಿ ಆತನು ಬಲೆ ಬಲೆ ಎಡೆಲೆ ಎಡೆ ಬಲೆ ಬಾಬು ಎಡೆ ಬಲ್ಲೆ 15 ಡೇಸ್ ಮಾತ್ರ ಅವನಿಗೆ ಬಾಬುಗು ಬಲೆ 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 ಇಂದು 15 ದಿನದ ಕಂಜಿಗೆ ಕ್ಯೂಟ್ ಉಂಡು ಮಸ್ತ್ ಸಾಯಿಗಂತೂ ಭಾರಿ ಖುಷಿ ಆತನು ಕೊನೋಯೆ ಬಿಲ್ಡಿಂಗ್ ಹೌಸ್ ಕೊನೋಯೆ ಆ ಪಂದುಂಡೆ ಅಂಕಲ್ ಕುತ್ತಾರ್ ಪಾಸ್ ಆಯ ಅಂಚ ಅಜ್ಜನ ಕಟ್ಟೆಗ್ಲ ಪೋದು ಬರ್ಕಂದ ಇಂಚಿ ಬತ್ತ ಬೀಡ ಬೊಕ್ಕ ಏನ ಅಜ್ಜಗ್ ದೀಪಿನ ಪುರಗೆ ತೊಂಡ ಒಂದು ಅಜ್ಜನ ಕಟ್ಟೆ ಬತ್ತ ಅಂಕಲ್ ಚಾಮಿ ಮನ್ಪಡತ್ತೆ ಸಾಯ್ ಅಂಕಲ್ ಅಜ್ಜನ ಕಟ್ಟೆ ಹಿಡ್ದು ಕೈ ಮುಗಿದ ಬತ್ತ ಚಕ್ಕಲಿ ಕೊರಿಯ ಚಕ್ಕಲಿ ಎಮ್ಮೆ ಉಂಡೆ ಸಾಯಿ ಅತ್ತೆ ಶೋಕುಂಡ ಕಲ್ ಬೆಲ್ಲದ ಕ್ಯಾಂಡಿ ತಿನ್ನೊಂದುಲ್ಲ ನಮ್ಮ ದುಂಬುದ ಏನ ಮೆಮೊರೀಸ್ ಪೂರ ಸಾಯಿಗ ಸಾಯಿಗೆ ಇಂದು ಕೊರ್ನಿ ಇಂದು ಆಪುಜಿಗೆ ಪಿರಾರ್ಡ ಅವು ಇತ್ತನೇನ ಚೊಕೋಬಾಳ್ ಅವೇನಿಗೆ ತೊರ್ನಿ ನಮ್ಮ ಚೈಲ್ಡ್ಹುಡ್ ಮೆಮೊರೀಸ್ ಇದು ತಿಂತಾರ ಬೊಕ್ಕೊಂಜಿ ವೈಟ್ ಕಲರ್ ಬರ್ಪುಂಡತೆ ಶೋಕ ತಿನ್ನದೇ ಅಂದ ಸಾಯಿಗೆ ಪೂರ ಇಂದಾದಂದೆ ಗೊತ್ತಿಜ್ಜಿ ಆಂಡಲ ತಿಂದಜೆ ಎಂಕ್ಲಿ ತಿರುಗದ ಬನ್ನಗ ಲೇಟ್ ಆಂಡು ಅಂಚ ಇಲ್ಲಡ್ದಾಲ ಮಲ್ದಜ ಅಂಚ ಬನ್ನಗ ಪಾರ್ಸೆಲ್ ಬಂಗುಡೆ ಫ್ರೈ ಬೊಂಡಸ ಬೊಕ್ಕ ಮೀನ್ ಸರ್ ಅರೆಗೊರೆಯಾಗ ಮಲ್ಲ ಫಿಶ್ ಬೋರ್ಡ್ಗೆ